Karapattu family. ಲಾ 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 ಲಾ. ಮಧ್ಯವರ್ಜನ ಶಿಬಿರದಲ್ಲಿ ಸಮಾಪರ್ಕ. ಸೊಯಜ್ಜೆಯೋಲ ಇರೆಗ್ ಹೇ ಹೇ ಅಂಚೊಂಡ ನೂಲು ಮಧ್ಯವರ್ಜನ ಶಿಬಿರಕ್ಕೆ ಸಂಪರ್ಕಿಸಿ ಸೊಯಜ್ಜ ನಿಲಕ ಪನ್ಪೇರು. ಓ. ಸರಿ ಓದ್ಲೇವೇನು? ಏ ಹೇ. ನಾನು ಇಂಕ್ ಪೇಪರ್ ಓದರ್ಲ ಕನ್ನಡಕ್ಕ ಬೋರ್ಡ್. ಬೊಕ ಒರ್ಚಂದೆ ಕನ್ನಡಕ ಬೋರ್ಡು ನಲ್ಪ ಆಯ್ಜೆ. ದಾದಾ ಈತ ದಾದ ಬಂದಿ. ನಲ್ಪ ಅಂಡತೆ. ನಲ್ಪೇನಿಗೆ ದಾಯಿನಿ. ಇರೆಗೆ. ಇಂಗಿದೆ ಅಲ್ಪಾಂಡ. ಒಕೆ ತಾಯಿನಿ. ಎಂಗ್ ಉಪಧರ್ಮ ಐನಿ. ಮಲ್ಲ ಜವನಿಲಕ ಮಲ್ಪೊಚಾವೆ ಒಂಜಿ ವರ್ಷ ತೆಪ್ಪುನಿ. ನಲ್ಲ ಒಂಜಿ ವರ್ಷ ಉಂಡೆಂಕು. ಹಾ, ಹಾ, ಹಾ. ಅಲ್ಪಾಯರೆ ಮಲ್ಲ ಹೆಂಡತಿಯ ಅನೈತಿಕ ಸಂಬಂಧ ತಿಳಿದು ನೇಣು ಬಿಗಿದು ಆತ್ಮಹತ್ಯೆ ಮಾಡಿಕೊಂಡ ಗಂಡ. ಕೆಲವ ಪುಂಡಿತ್ತೆ. ದಾದೆ ಮಯೂರಿ, ಒಂದು ಅನೈತಿಕತೆ ಪಡೆದಾದ. ಎಡ್ಡೆ ಕ್ವಶನ್ ಇರಗಿ ತಂಚ ಪಂಡದಾದ ಗೊತ್ತಿಜ್ಜಿ. ಇಜ್ಜಿ. ದಾದೆ ಗೊತ್ತುಂಡೆ? ಇತ್ತೆ ಇರ ಕಣ್ಣನ ಪುದರ್ ದಾದೆ ಮಲ್ಲಿಗೆ? ವರುಣ್. ಹಾ, ಇತ ವರುಣ ತೇರ ಕಣ್ಣನ ಪುದರ್ ಎನ್ನ ಅಣ್ಣೆ. ಹಾ, ಆರು ಆಫೀಸ್ಗೆ ಇಲ್ಲರ್ದು ಪಿದೆ ಪೋನಾಗ ಈರು ಒಂಜಿ ರೂಮ್ ಕುಲ್ದು ಪಾತಿರುವರತೆ ಅವೆರಡ. ಅವಾಡ ಭಾಸ್ಕರಡ. ಹಾ, ಭಾಸ್ಕರನೊಟ್ಟಿಗೆ ಈರ್ ಎಂಕ್ಲೆಗ್ ಏರಿಗ್ಲ ಗೊತ್ತೊಂದಿಲ್ಲಕ್ಕ ಒಂಜಿ ದಿನ ಬಲಿಪೋರ್. ಹಾ, ಅವು ಅನೈತಿಕತೆ. ದದೆ ಯಾರಿತ್ತೆ ಅರಡು ಕ್ಯಾಶುವಲ್ ಅದು ಪಾತೇರ್ನು ಓಡೆ ಬಲಿಪೋನು ಇತ್ತ ಅವು ಅನೈತಿಕತೆನಾ? ಹ? ಅನೈತಿಕತೆ, ಎಸ್ ಎಸ್, ಗೊತ್ತಾಂಡ್ ಅನೈತಿಕತೆ ಅನೈತಿಕತೆ, S S S. ನೇ ಓ ಕೊಂಜವೇ ನಾನಂಡು. ಅತಿ ಹಿಂಗ್ ಮಸ್ತ್ ಖುಷಿ ಒಂದುಂಡು. ಅನೈತಿಕತೆ ಕರೆಕ್ಟ್ ಅದ, ಎಸ್ ಅನೈತಿಕತೆ. ಏ hi Sunanda. Hi. Hi ಸರೋಜಕ್ಕ. ಹಾಯ್. ಹಾಯ್ ವೇದು. ನದಿ ದಾರದಿ ಇತ್ತು ಬಾರಿ ಖುಷಿ ಇಡುಲ್ಲ. ಈಗ ದಾದ ಗೊತ್ತುಂಡ, ಈಗ ನಿನ್ನ ವಿಷಯ ಬಂದೈತೆ, ಇಂಕ ಅನೈತಿಕತೆ ಅಂಚ ಖುಷಿ. ಲಜ್ಜ ಮಾತಾಡ್ನ್ಯಾ? ಅನೈತಿಕತೆ ಅನೈತಿಕತೆ. ಎಂಕ್. ನಿಕ್. ಅನೈತಿಕತೆ ದಾದ ಬಲ್ಲೆ ದಾದ ದಾದ ದಾದ. ಅಮ್ಮ ಅಮ್ಮ. ದಾದೆ ದಾದೆ. ಈ ಅನೈತಿಕ ಬಂದ ದಾದ ಅಮ್ಮ. ಬಲೆ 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 ಅಂದೆ ಅವು ಬೊರ್ಚವೆ ಇರು ಎಲ್ಲಿಯತೆ ಎಲ್ಲಿಯ ಬಾಲತೆ ಅವು ಇತ್ತೆ ಇರೆ ಬೊರ್ಚಿ ಅವು ಮಲ್ಲಕ್ಲೆ ಮಾತ್ರ ಗೊತ್ತಿಬ್ರು ಇರೆ ಬೊರ್ಚವೆ ಕೇಳೋಚವೆ. ಪಲ್ಲೆ ಅಮ್ಮ. ಬಾಲ ಅಟ್ಟ ಬಂಪರ್ ಬಲ್ಲಿ ಬಲೆ ಅವು ಇರೆ ಬೊರ್ಚಿ ಬಲೆ ಇದು ಎಲ್ಲಿಯತೆ ಇರು ಕೇಂದ್ರ ಬಲ್ಲಿ ಐನು ಮತ್ತ ಅವೇ ಈರ ಪಾಪ ಕುಳಿದು ಓದ್. ಬಾಲೆ ಬಾಲೆ ಪುಟ್ಟ. ಪಲ್ಲೆ ಅಮ್ಮ. ಬೊರ್ಚಿ. ಪ್ಲೀಸ್. ಪುಟ್ಟ ಬಾಲೆ ಇದ ಬಲ್ಲೆಪ್ಪ ಇದ ಬಲ್ಲೆ ಇರಗಿತ್ತ ಅನೈತಿಕ ಬಣ್ಣ ದಾದನ್ ಪನ್ನೋಡ. ಬಾಲೆ ಎಂಜಿನೆ. ಪಾತೆರ ಬಲ್ಲಿ ಪಾತೆರ ಬಲ್ಲಿ ಅನೈತಿಕತೆ ಬಂಡ ಇತ್ತ ಆಲೆರ್ನ ಬಡಿದಿ ನಿನ್ನಮ್ಮ ಯಾನು ಇಲ್ಲಲಿಜ್ಜನ್ನ ಪೊರ್ತುಡು ಆಲ್ ಏಡಾಂಡಲ ಪಾತೆಂಡ ಅತ್ತನ ತಿರ್ಗಂಡ ಅವೇನು ಅನೈತಿಕತೆ ಬಂದ್ಪೇರು ಅವೇ. ಅವ್ವನ್ನು ಪಪ್ಪ ಈರು ಆಫೀಸ್ ಪೋಯ್ ಬೊಕ್ಕ. ಬೊಕ್ಕ? ಅಮ್ಮ ಎದುರ್ದ ಇಲ್ಲದ ಅಂಕಲ್ದ ಪಾತೆರುವರೇ ಪಪ್ಪ. ಓ ಕಂಡು ಯಾನ್ ಇಜ್ಜನ್ನ ಪೊರ್ತು. ಮಗನ್ ಅಕ್ಕ. ಯಾನ್ ಇಲ್ಲ ಇಜ್ಜನ್ನ ಪೊರ್ತುಡು ಬೇತೇಡನ ಪಾತೆರು ಒತ್ತ ಇಜ್ಜನ್ನ ಪಿತ್ತಲ ಪಿದ. ಆದಿ ತಿಂಗಳು ಪುಟ್ಲಕ ಮಲ್ಪೊಚ್ಚಿ ಬಾಲೆ ಪನ್ನದ ಪನ್ನ ಕರೆಕ್ಟ್ ಬಾಲೆ ತೂತನ ಕರೆಕ್ಟ್. Correct ಆ? ಯಾನ್ ಏನುಡಿ ಏಡ ಬಾತಿರ್ತೀನಿ ಡೌಟ್ ಇದೆ ಮೇರೆಗೆ ಯಾನ್ ಏಡ ಬಾತಿರ್ತೀನಿ ಬರಿತಲದ ವಿನಾಯಕ ಪರಬೆಜ್ಜನ ಪ್ರಾಯದಾರಿ ಆರ್ನೊಟ್ಟಿಗೆ ಕುಡೋದು ಪಾತಿರ್ತೀನಿ ಐನು ಬಾಲೆ ತೂತನಿ ಐನು ಪನ್ನಿನಿ ಏಡ. ಓ ಇತ್ತೆ ವಿನಾಯಕ ಅಜ್ಜಡ ಪಾತೆರಂತಿನ. ಅಂತಪ್ಪ. ಬಾಲೆ ಅವು ಏಡ ಗೊತ್ತುಂಡ ವಿನಾಯಕ ಅಜ್ಜಲ್ ಇರುತ್ತೆ ನಮ್ಮ ಇಲ್ಲ ಕೈತಲ್ಲಿ ಅಂದ ಪಾತೆರಂತಿನ ಅವೇ. ಇಜ್ಜಿ ಪಪ್ಪ, ಅಣ್ಣನ ಮಗನ ಬೈಕ್ ಪೋಪೆದಾರು. ಅಣ್ಣ ವಿನಾಯಕ ಅಜ್ಜನ ಮಗನ ಬೈಕ್ ಪೋಪೇರ ಓ. ಅವಲ ಕರೆಕ್ಟ್. ಎಲ್ಲ ಕರೆಕ್ಟ್. ಬಾ- ಬಾ- ನೆ- ನೆ- ನೆ. ಎನ್ನ ಒಟ್ಟಿಗೆ ಬೈಕ್ ಬಣ್ಣಗೆ ಯಾನು ನಾದ್ವೆನಿ ಕಥ ನಿಕ್ಕೆ ಏನೆನ್ನೊಟ್ಟಿಗೆ ಬೈಕ್ ಬರ ಸನಿಲ ಮಿರ್ಜು ನಿಕ್ಕೆ. ಪನ್ನ ಕರೆಕ್ಟ್ ಆರೋಟಿಗೆ ಫೋನ್ ಕುಟ್ಟನ ಆತಿರ್ದಿ. ಕುಟ್ಟನಾದ್ನೆ. ನೇ ಯಾನ್ ಬೈಕ್ ಹೋದ್ರ ಕರೆಕ್ಟ್ ಏರಿ ವಿನಾಯಕರ ಪುಲ್ಲಿಜೇನ ಆಯ್ ಸರತ್. ಶಾಲೆ. ಆ ಸಾಲೆ ಒಪ್ಪನೆ ಆನೊಟ್ಟಿಗೆ ಬೈಕ್ ಸಾಮಾನು ಕೊಂಡ್ರೆ ಹೋದ್ರೆ ಐನು ಬಾಲ ತೂದು ಪನ್ನಿನ ಆತೆ. ಎಲ್ಲಿ ಹುಡುಗನೊಟ್ಟಿಗೆ. ಹುಡುಗನೊಟ್ಟಿಗೆ. ಹುಡುಗನೊಟ್ಟಿಗೆ ಅದೇ ಈರಜ ಒಂಜೆ ಕಡೆಗೆ ಡೌಟ್ ಏನಿ? ಬಾಲೆ ಪಣ್ಣಗ ಅಂಕೊರ. ಓ ರಾಮದೇವರೇ ಬತ್ತರ ವಿಷಯ ಮರತ್ತೆ ಹೋದೆ ಪಂಡ್ರ ಇನ್ ಬೈದಿಂದ ಎಂಗ್ಲಿ ಎಂಗ್ಲ ಭಾರತ ಬರ್ತಾರೆ. ಬರ್ತಾರೆ. ಐದು ವರ್ಷ ಬರ್ತಾರೆ ಅಂಚ ಮಾಮ ಗ್ರ್ಯಾಂಡ್ ಮಾಡ್ಕೊಂಡು ಅಂಚ ಬರ್ತ್ರೆಗ್ ಲೆಪ್ಪರ ಬೈದಿನಿ. ಅಂದ ಬಾಲೆದದೆ. ಅಂದ್ ಅಂದಾಜ ಬರ್ತ್ರೆಗ್ ಲೆಪ್ಪರ ಬೈದಿನಿ ರದ್ದು ಜನ ಬಾಲೆ. ಸರೋಜ ಸರೋಜ. ಸರೋಜಕ್ಕ ಬಾಲೆ ಇಂಕ್ಲೆಗ್ಲೆ ಮುಲ್ಪ ಇಲ್ಲಡೆ ಇರ್ಲಿಜ್ಜೇರು ಬಾಲೆ ಬಂದು ಮೋಲೆ. ಉಪ್ಪುನೆ ಬರ್ಪ. ಅಂದೆ ಬರ್ತ್ರೆಗ್ ಲೆಪ್ಪರ ಬೈದು. ಇದೆ ಸರೋಜ ದಾದ ಈ ಗಡಿ ಗಡಿ ಬಿರಲ್ ತೋಚ್ಪವನಿ ದಾನೆ ಉಂಗಿಲ ಪಾಡು ಅಂತ. ಅಂದ ಚಮಚ ತಕ್ಕ ಬರ್ತ್ರೆಗ್ ಬಾಲದ ಬರ್ತ್ರೆಗ್ ಒಂದು ಬಲ್ಲ ಉಂಟು ಲೆಪ್ಪರ ಬೈದು. ಆ? ಉಂಗಿಲ ಪಾಡೋಡತ್ತ ಯಾನ್ ಅಟ್ರಕ್ಲೆ ಕೊರ್ಪೆಗೆ ಒಂಜಿ ಬಾಲೆಗ್ ಮಲ್ಲ ವಿಷಯ ನನಗೆ ಕೊರ್ಪೆ. ಪಾಡ ಉಂಗಿಲ ಕೇಳಿನ ಬೇರೆ ವಾಡ ನಟ್ಟುನ ಹೇರ್ದು ಕಡೆ ಆಯ್ತ ನಮ್ಮ. ಕೇಂದ್ರ ಕಟ್ಟಿಗೆ ಪ್ಲೇ ಕಾಡಿ. ನಿನ್ನೊಂದು ವಿಷಯ. ಬಲೆ ಬಲೆ ಉಂಗಿಲ. ದಾದ ದಾದದಿ. ಮುಲ್ತುಲ. ದಾದ. ಹೆಂಡತಿಯ ಅನೈತಿಕ ಸಂಬಂಧ ತಿಳಿದು ಅಂದೆ. ನೇಣು ಬಿಗಿದು ಆತ್ಮಹತ್ಯೆ ಮಾಡಿಕೊಂಡ ಗಂಡ. ಹೆಂಡತಿಯ ಅನೈತಿಕ ಸಂಬಂಧ ತಿಳಿದು ನೇಣು ಬಿಗಿದ ಆತ್ಮಹತ್ಯೆ ಕಂಡ ಮತ್ತೆ ನೆಕ್ಕಲ ಈ ಕುಸಿಡಿ ಪುನದ ಸಂಬಂಧ ಉಂಟು. ಒವ್ವತ್ತೆ ಯಾನ್ ಇಕ್ಕಡು ಪಂಡಿನಿ. ಏನ? ಅನೈತಿಕತೆ ಎಂದು. ಎಂಕ್ ಅನೈತಿಕತೆ? ಹಾ, ಅವ್ವೇ. ನಿಕ್ ಅವ ಎಂಚದಿ ಅಂದ ದವಸ ಎಡಿತ ನಿಕ್ ಅನೈತಿಕ ಸಂಬಂಧ ಉಂಟತ್ತ ಯಾರ ಕೇಳಿ ಅಂಡೋಚಿ ಆಯನ ನಂಬರ್ ಉಂಟ ಅವತ್ತು ಅವನು ಏರು ಆಣೆ ಏರು ಹುಡುಗಿಯರು. ಬೊಕ್ಕೇರಿಯಾ ಇನ್ನ ಕಂಡನಿ ಅತ್ತ. ಏನು? ನಿನ್ನ ಕಂಡನಿ. ಇಂದು ಕುಟ್ಟನಾದ ನಾವು ಕುಟ್ಟನಾದ ನೆಟ್ಟ ನಿಂದ ಅನೈತಿಕ ಸಂಬಂಧ ಐತ ಅನೈತಿಕ ಸಂಬಂಧ ಐತ ಸರಿಕಟ್ಟು ನೈತಿಕತೆನೇ ಇಜ್ಜಿಬೇಕು ಹೊಡೆದ್ದಿ ಅನೈತಿಕ ಸಂಬಂಧ. ಬಲಗೆ ಪನ್ಪೆ. ಕಮಸರ ಜಾಸ್ತಿ ದಾದ ಗೊತ್ತುನಾ ಇತ್ತ ನಾಟಕ. ನಾಟಕ? ಆ, Real? ಇತ್ತಪ್ಪ. ತೂಲ ನಿನ್ನ ಕಣ್ಣನೊಟ್ಟಿಗೆ ಎಂಕ್ ಅನೈತಿಕತೆ ಉಂಡು ಬಂದು ಗೊತ್ತಾನೆ. ಫುಲ್ ಅಪ್ಸೆಟ್ ಆಪೇರು. ಅರೆ ಟೆನ್ಷನ್ ಆಪಜ. ಬೊಕ್ಕ ಆತ್ಮಹತ್ಯೆ ಮನ್ಪೇರು. ಆಯ್ತಾ ಸರಿಪಡ ನಮ್ಮ ಇನ್ಸೂರೆನ್ಸ್ ಪ್ಲಾನ್. ಅಂಚೆ ನಿನ್ನ ಕಣ್ಣನೊಟ್ಟಿಗೆ ಎಂಕ್ ಅನೈತಿಕತೆ ಗೊತ್ತಾಡ. ನಾಟಕ ಮಾತ್ರ. ನಾಟಕ. ಎಂಚಿನ ಐಡಿಯಾದ ನಿನ್ನ. ಇಂದೆ ಅಣ್ಣ ಎಂಕ್ಲೇರೆಗ್ಲ ಅನೈತಿಕತೆ ಅವೇ. ಈ ಸುರುಟು ದಾದ ಅಂಡಿಡಿ. ಅಣ್ಣ. ಐದಾಗ ದಾದ ಅಂಡಿ. ಅನೈತಿಕತೆ. ಎಂಚಿನ ಅಣ್ಣಡ ಎಲ್ಲ ಅನೈತಿಕತೆ ದೀಪೇರ. ಓ ಮಾರಿ ಒಂದು ನಾಟಕ. ನಾಟಕ ನಾಟಕ ನಾಟಕನಾ ನಾಟಕ. ಅವ್ ಅಂಚತ್ತೆ ಇಂಚ. ಓ ಓ ಓ ಹಂಗಲಪ್ಪದಾರೆ ನೀವು ನಾಟಕ ರಿಯಲ್ ಎತ್ತವೆ ನಾಟಕದ ಮಂಡೆಡಿಪ್ಪಡು ಅಬ್ಬೋ ಹಂಗಲಪ್ಪ ಒಲ ನಡಪುಣ ನಡಪುಣ ತುಯ್ನತಿ ರಿಯಲ್ ಬಿನಿ ಹುಸಾಲು ಗಾತಿ ಕಾಪಡ ತುಯ್ನಿ. ಇಲ್ಲ ರಾಹುಲತಿ. ರಾಹುಲ್ ಕುಟ್ಟೆ. ಎಂಡರಿಗೆ ಅನೈತಿಕತೆ ಗೊತ್ತಾಂಡೆ ಇಂದೇ ಮಯೂರಿ ಇದು ಇದಾದ ಮನ್ಪುಡು ಗೊತ್ತುನಾ. ಎಂಕ್ಲ್ ಇರುವೆರ್ ಪೂರ ಪಿದ ಸರಿ ಉಂಟು. ಎಂಕ್ಲ್ ಇರುವೆರ್ ಪಿದ ಹಿಡ್ದು ಬರ್ಪ. ಪಿದ ಹಿಡ್ದು? ಪಿದ ಹಿಡ್ದು. ಪಿದ ಹಿಡ್ದಾ? ಓಕೆ, ಓಕೆ. ಪಿದ ಹಿಡ್ದು ಬರ್ಪ. ಅಪ್ಪಗ ಮಯೂರಿ ಅನ್ನಡ ಪನೋಡೆ ಕಂಡಂಡ ಪನೋಡು. ಓಕೆ. ಇಂದೇ ಅಣ್ಣ ಅಷ್ಟಿಗೆ ಸರಿ ಇದ್ದಾನೆ ಅಲ್ಲಿ ನಾನು ಇಲ್ಲಡೆ ಬರ್ಪಣನೆ ಬೊಡ್ಚಿ ಅಲ್ಲಿಗ ಅಲ್ಪ ಸರೋಜನ ಕಂಡಂಡ ಅನೈತಿಕ ಸಂಬಂಧ ಉಂಟು ಪನೋಡು ಬೊಕ ನಿಕ್ ಜಾಸ್ತಿ ದಾಲ ಪಂದು ಕೊರೊಂದು ಇಜ್ಜಿ ಈತು ಅಂತ ಇತ್ತಿನ ಈತುದ್ದ ಒಂದು ಪಂದ್ ಪಂದ್ ಪಾತ. ಅವ ಇಪ್ಪಳು ಜಿಂಗಂತಲೆ. ಅಂದಪ್ಪ ನಿಕ್ ಜಾಸ್ತಿ ಪನೋಡು ಇಜ್ಜಿ ಪನ್ ಪದ. ಸರಿ ಪೋಯ್ತ ನಮ್ಮ ಎಂತ. ಆಂಟಿ ಆಂಟಿ. ದಾದ ಬಲೆ ದಾದ ಬಲೆ ದಾದೆ. ಎಂಕುಲೊಂಜಿ ನಾಟಕ ಕೊಲ್ಲವೇ ನಿಕ್ಕುಲ ರೈಸನ ಬೊಚ್ಚಿ ಎನಲ್ಲೊಂತೆ ರೈಸ್ ಆದಾರೆ. ಇತೇರಿಗೆ ನಾಲ್ ಡೈಲಾಗ್ ಅತೆ ಇತ ಯಾನ್ ಪಂಡಿಲ ಕೀರ್ಪ ನೋಡು ಈರೆನ್ನ ಪೊಪ್ಪತ್ತು ಛೆ ಇಲ್ಲಗ ಬತ್ತನ ಜಾಗೃತೆ ಎಂಚ. ಇಂಚ ಇಂಚ. ಈರೆನ್ನ ಪೊಪ್ಪತ್ತು ಛೆ ಇಲ್ಲಗ ಬತ್ತನ ಜಾಗೃತೆ ಎಂಚ ಪಲ್ಲೆ. ಈರನ್ನ ಪೊಪ್ಪತ್ತು ಛೆ ಇಲ್ಲದ ಬತ್ತಂಡ ಜಾಗೃತ. ಅಲ್ಲಿ ಒರ್ತಿ ಪಂಡೆ ಅವ್ ನಿಖಲ್ ಬೊರ್ಚಿ. ಅದು ಕೋಕೋರ್ ಪುಡಿ ಬಿರಾಡು. ಬೊರ್ಚಿ. ಬೊರ್ಚಾ? ಬಾಬಾ ವೆರಿ ಗುಡ್ ಇಂಚನೆ ಪಾನುಡೀರು. Thank you aunty. ಇಂಚನೆ ಪಲ್ಲವೇ ಬಲೆ ರಾಜ. ರಾಜಿ ಎ ಬೇಜಂದ ಮೋನೆ ತೂಲ ಮಾರ್ರೆ ಲೇ ಚೂರು ಪೋಣ ಗುಲ್ಗುಸ್ ಪತ್ತೊಲ್ಲೆ ವೀಕ್ನೆಸ್ ಆತ ನೀರೇ. ಏರ್ಲಕ್ಕ ಮನ್ಪೊಚ್ಚಿ ಗೊತ್ತಾಂಡೆ ಸರಿಟ್ ಬಲೆ ಬರ್ಪೆಂಕಲ್. ಬೇ. ರಾಜಗೆ. ಅತ್ತೆ ಸರೋಜಕ್ಕ ಮೊಗಲ್ ಪೋಯಿನ ಫೋರ್ಸ್ ತುಂಡ ಪಿರವರ್ಪು ಜರ ಅಂದ್ ಅಕ್ಕಲೆ. ನಿನ್ನ ಅತ್ತಿಗೆ ಬೇತಕ್ಲಟಿಗೆ ಪೋತುನ ಗ್ಯಾರಂಟಿ ಪಿರ ಬೈದೇರು ಪೋತುನ ಒಟ್ಟಿಗೆ ಎನ್ನ ಕನ್ನಡಿಗೆ ಕನ್ನಡಕ್ಕೆ ತಾ ಎನ್ನ ಕಣ್ಣನ ವೀಕ್ನೆಸ್ ಎತ್ತು ನಿಂಗೆ ಗೊತ್ತು ನಾವು ಪಿರ ಬರ್ಪೇರೆ ಅವ ಇದರ ಮಂಡೆ ಚಾನ್ ಪೋಚಿ. ಅಲ್ಲೇ ಅಂಡೆ ಬರ್ತೀನಿ. ಇರ್ತಾರೆ ಬೈತೀನಿ. ಎನ್ನ ಕತ್ತದ ಜೀವನ ದಾದಂದು ಪನೋಡಿಯಾನು. ಮುಲ್ಪ ಏರ್ ಅನೈತಿಕತೆ ಎಂದೇ ಗೊತ್ತಾ ಒಂದಿಜ್ಜಿ ಮಾರೆ ಇಂಕ್. ಎಂಜಿನ ಅನೈತಿಕತೆ ಏನ ಅಣ್ಣೆತ್ತವು ಎಂಜಿನ ಅನೈತಿಕತೆ ಎನ್ನ ಫೀಲಿಂಗ್ ಬಿದ್ದೆ ಬರ್ತದೆ. ಯಾವ ಯಾವ ಇಂಚ ಬಲೆ ಅಣ್ಣ ಅಣ್ಣ. ದಾದಾ ಕನ್ನಡ ತೀರ್ಬೇರ. ಏ ತೀರ್ಮಾನತಿ ತೀರ್ಮಾನ ಇದು ಬುಲ್ತದೆ ನಾನು ವಿಷಯ ಬೇತುಂಡು. ಆ ವಿಷಯ ಬೇತುಂಡಿಯಾ ದಾದ ಗೊತ್ತುಂಡಾ ನಿನ್ನ ಬಡಿದಿ ಎನ್ನ ಅತ್ತಿಗುಲ್ಲೆರತ ಆ ಸರಿಜ್ಜೇರಿಯಾ ದಾದ ಗೊತ್ತುಂಡಾ ಮೆರ್ನ ಕಣ್ಣನಿ ಪುಟ್ಟನಾದೆಲ್ಲ ಇಜ್ಜೇರ ಆರ್ನೊಟ್ಟಿಗೆ ಓಡ ಮತ್ತ ಸುತ್ತರ ಪೋಪಿನಿ ಇಜ್ಜಂದಿನ ಅಪ್ಪಗ. ಓಡೆ ಗುರು. ಹಾ ಭಾರ್ಕಿಗೆ ಪೋಪೇರ್ ಗೊತ್ತುಂಡಾ. ಪಾರ್ಕ್ಗ? ಹಾ ಆತ ಮಾತ್ರ ಬೀಚ್ಗ್ಲ ಪೋಪೇರು. ಬೀಚ್ಗ? ಹಾ ನಿನ್ನ ಮೋನೆ ಗೆಂಡ ಪುಜಲಕ ಮಂತ್ ಪಾಡಿರ ಚೆಕ್ ಅತ್ತಿಗೆ. ಮೊನೆಗೆ ಏರಿಯ ಡೈಲಾಗ್ ಬರೆದು ಅವ್ ಗೆನ್ನಡದಿ. ಮುಕೆಂಚಿನ. ಅವ್ ಬೊನ್ಯಾತ. ಏ, ಇದೇ ಅಲೆಡ್ದು ಕಾಟೆ. ಮುಖ. ಬೊನ್ಯ ಪೂಜುವೆರೆ, ಬೊನ್ಯ ಪೂಜಿನಿ ನೆಕ್ ಸುದೆತ ಮೀನು ಮಜ್ಜಿ. ಅವ್ ಯಾರು ಇಲ್ಲ, ಪೌಡ್ರ್ ಖಾಲಿ ಅಂಡ ಬೊನ್ಯವರ ಪೂಜೆ. ಬೊನ್ಯ ಬೊಣ್ಣ ಕಟ್ಜಲ್ಲ ಕುಟ್ಟೆ ನಾವು. ಅಂದೆ ಅವ್ ಪೂರ ವಿಷಯ. ಎನ್ನ ಬೊಡಿದಿ ಅಡೆ ಬೋತಲ್ಲ. ಮುಖ ಎಂಚಿನ ಇರೆಗ್ ನಮ್ಮೆರ ಅವಂದುಂಡ ಪಲ್ಲೆಗೆ ಎಂಕಲ ನಂಬುದು ಇಜ್ಜಾಂಡು. ನಮ್ದು. ಇತ್ತೆ ಎನ್ನ ಬೊಡಿದಿ ಪಿದೆ ತಿರ್ಗೇರ್ ಬೋತಲ್ಲ. ಅಂದೆ ಅತಣ್ಣ, ಒಂಜಿ ಕ್ಯಾಶುವಲ್ ಅದು ಪೋಪಿನ ಇತ್ತಿನ ಅನೈತಿಕ ಸಂಬಂಧ ಉಪ್ಪುಂಡು ಗೊತ್ತಂಡ, ಕಾಮನ್. ಸರಿ, ಸರಿ, ಸರಿ. ಅದು ಏಟ ಒಂಜಿ ಕಾಸು ಇತ್ತಿನ ಎಡ ಕೊರ್ಲಿತ್ತಿನ ಎಡ ಪೂರ ಅನೈತಿಕ ಸಂಬಂಧ ದಿಯೋಲಿ. ಅತ್ ಮೇರಿ ಏಡ ದೀತಿನರಿಗೆ ಸೊಯೆಜ್ಜೆ ಏಡ ಆ ಕುಟ್ಟೆನಾದಲ್ಲ ಒಟ್ಟಿಗೆ ದಿಯೋಡ. ಅಂಚಿನಕ್ಲಿ ಏಡ ಸಂಬಂಧ ದಿಯೋಡು ಪಲ್ಲೆಗೆ ಆ ಕುಟ್ಟೆನಾದಲ್ಲಿ. ಈ ರೋಡ್ ಸೈಡ್ ಪೂರ ಉಪ್ಪು ಇರತ್ತೆ, ಅಕ್ಕನೊಟ್ಟಿಗೆ ಅನೈತಿಕ ಸಂಬಂಧ ದಿಯೋಡು. ನದಿ ಓ ಓ. ಎನ್ನ ಅತ್ತಿಗೆ ನೊಟ್ಟಿಗೆ ದೀಪಿನ. ಓ ಓ ಜೀರಿಗೆ ಮುಂಚಿ. ದಾನೆ? ಕರೆಕ್ಟ್. ಅದಕ್ಕೆ ಏನು ಹಾ. ಏತ್ ಡೈಲಾಗ್ ಕೊಡ್ತೀರಾ ಆತನೇ ಬಗ್ಲೊಂದು ಪೋ ಯೂಟ್ಯೂಬ್ ಕಮೆಂಟ್ ಬರ್ಕೊಂಡು ಒಟ್ರಾಸ್ ಬಗ್ಲೊಂದು ಪೋಕ್ ನೋಡ್ತಿ. ಇತ್ತ ಕಮೆಂಟ್ ತೂತ ದಾದ ಬತ್ತ ಬರೋದು ಒಟ್ರಾಸ್ ಬಗ್ಲೊಂದು ಪೋಚಾವ ಇತ್ತಿನ ಮಾತ್ರ ನಾಲ್ಕು ಶಬ್ದ ಬಗ್ಲು ಹಾ. ಯಾ ನಿಂದೇನು ದಾದ ಮಾತಕ್ಕೆ ಏನೊಂದುಲ್ಲ. ಅಂತೆ ಆಲ್ಪೊಂಡು ನಿಂಚುವಲ್ಲದೆ, ಆಲ್ಪೊಂಡು ನಿಂಚುವಲ್ಲ, ಆಲ್ಪೊಂಡು ಕರೆಕ್ಟ್. ಇದಕ್ಕೆ ಆಚಿಗೆ ಅಪ್ಜಿ ಈರ ಕೊಂಡು ಮೀಸೆನೆ. ಅಂದು ಮೀಸೆನೆ, ಒಂದು ಮೀಸೆನೆ. ಮೀಸೆ ದಿರೆ ಗೊತ್ತಿರದೆ ಇದಕ್ಕೆ ವಾರಣ ಕೊಂಡು ಸಯ್ಯರ ಅಪ್ಪುಜಿ. ಈತ ನಾನು ನುಪ್ಪೈ ಬರಾಪುಡೆ. ಗ್ಯಾಸ್ ಖಾಲಿ ಆಯ್ತನೆ. ಎಂಗಿನ ಗ್ಯಾಸ್ ಖಾಲಿ ಆಗ್ತದೆ, ಗ್ಯಾಸ್ ಖಾಲಿ ಆಗ್ತದೆ. ಈತ ಎನ್ನ ಕಣ್ಣ ನೀರ ಬೊಡೆದಿಗೆ ತಿನ್ಪಂದಂಡ ಯಾನ್ ಎಂಚೆ ತಿನ್ಪುನಿ? ಆಯ್ತು, ಅರ್ಥ ಅನ್ಪುಳಿ. ಇದಕ್ಕೆ ಏರೋಡಿ ಇರು ನೆತ್ತಿರಿಗೆ ಓರಣ ಪೋದು ಸಯ್ಯರ ಅಪ್ಪುಜಿ. ಅದೇ ಅದೇ ನೆತ್ತಿ ನೆತ್ತೀರ ಸಯ್ಯೋಡೆ ಈರ ಬೊಡೆದಿ ಬಲ್ಟ್ರಿ ಕೇಂದ್ರ ಮಾತ್ರ ಪಬ್ಲಿಸಿಟಿ ಆಪುಡು. ಅವಾಗ ಇದು ಮಾನ ಮರಿದಿ ಪುಲಜ್ಜತೆ. ಅಪ್ಪಗ ದಾದ ಅನ್ಪುಡು ಈರು ಸಯ್ಯೋಡು. ಒಂಜನೆ ಸೊಲ್ಯೂಷನ್. ಅಲ್ಲ, ಅಲ್ಲ. ಲೆಲೆಲೆ ಬರ್ಪಿನ ಪೊರ್ಲು ತುಲೆಕ್ಕ. ತುಲೆ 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 ಏಕರ್ ತುಲೆ ಏಕರ್ ತುಲೆ. ರಾಜ. ತುಲೆ ತುಲೆ. ಆವಲಿಯ ಮಲ್ಲೆಚ್ ಇಂದು ಏತ ದಿನ ನಡ್ದಿಚ್ಚ ನಿಕ್ಲ ವಹಿವಾಟು ನಡ್ದೊಂದುಂಡು. ಅದು ನಾವು ಯಾರು ತುಂಬೆ ಪನ್ನೋಡು ನಿತ್ತೆ ನಿಂತ. ಅದೇ ಅಲೆ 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 ಅಲೆ. ಮನೆ ಮನೆ ಹುಲ್ಯ ಮನೆ ಮನೆ ಹುಲ್ಲು ಈಲೊಂಜಿಯನ್ನ ಬಡಿದ್ಯೆ. ಈ ಏತ್ ನಾಟಕ ಈಲೊಂಜಿಯನ್ನ ಬಡಿದ್ಯೆ. ಶೇ, ಬಾರಿ ಬೇಜಾರಂದ್ಯ, ಬಾರಿ ಬೇಜಾರ. ನಿಂಚ ಮಾಡ್ತಾರೆ ಮಾತ್ರ ಬಲ್ಲಿತ್ತು. ಹಾ, ನೆಕ್ಕೊಪ್ಪು ನಂಜೆ ಸೊಲ್ಯೂಷನ್. ನಾನು ಇನಿ ಇನಿಟಿದ ಬಗ್ಗೆ ಡಿಸೈಡ್ ಮಾಡ್ತೊಂದುಲ್ಲ. ಅವೇ ಮಲ್ಪಡೆ ಇಡ್ಲು ಕಾಪುನ ಅವೇ ಈರು ಇನಿ ಸುಸೈಡ್ ಮಲ್ಪಡೆ. ಸುಸೈಡ್ ಮಲ್ಪೆ ಪಣ್ಣತ್ತೆ. ಇನಿಟಿದಕ್ಕೆ ಡಿಸೈಡ್ ಮಾಡ್ತೊಂದುಲ್ಲ. ಛೆ. ಇನಿ ಮಕ್ಕಳ ಈ ನಾಟಕ ಗೊತ್ತಾಡತ್ತ. ಸರಿ. ಮಕ್ಕಳ ಎನ್ನ ಎದುರುಡು ಮೋಕಿಡೈತದ ಮಕ್ಕಳ ಈ ನಮ್ದು ವಹಿವಾಟು ಉಣ್ಣತ್ತ. ಅದಾನೆ. ಈ ಗಡಿಗೆ ಹಿಡ್ದೆ ನಿರ್ಧಾರ ಮಂತೊಂದುಲ್ಲ. ಸರಿ ಹ್ಮ್, ಸರಿ ಸರಿ ಸರಿ. ಮಲೆಗೆ ಡಿವೋರ್ಸ್ ಕೊಡೋದಿಲ್ಲ. ಅವು ಬರ್ಚಿ, ಡೈವರ್ಸ್ ಬರ್ಚಿ. ಈರಿ ಇಂತ ಕೂಡ ಸೈಯೋಡು. ಈರಿ ಈತ ವಿಷಯ ಗೊತ್ತಾದಲ್ಲ ಈ ದಾದ. ಸೈಯೋಡು ಆ ಮಾತ್ರ ಸೊಲ್ಯೂಷನ್. ಸೈತನೇ ಕೊಂಚ ಫಿನಿಶ್ ಫಿನಿಶ್. ಕರೆಕ್ಟ್. ನೀಕ್ ಡೈವೋರ್ಸ್ ಆಪುಜಿ. ಈ ಸೈಯೋಡು. ಸೈಯೋಡು. ಅತ್ತ ಮಾರೆ, ಸೈಯೋಡು ಪಂಡದ ನಿಕ್ಕಲು ಪಂಡಲ ಕಾಪುನ ಮಾರೆ. ಅವು ಎನ್ನ ನಿರ್ಧಾರ ಮಾರೆ. ಅತ್ತಣ್ಣ, ನಿಕ್ ಮಾನ ಮರ್ಯಾದೆ ಜಪಾನ್ಗೆ ನೇನ್ ಪೂರ ತೂದಿ ಬದುಕದಿತ್ತಣ್ಣ. ನಿಕ್ ಮರ್ಯಾದೆ ಉಂಡ ಪನ್ಗೆ ಈ ಸೈಯೋಡು ಆತೆ ನಿಕ್ ಸೊಲ್ಯೂಷನ್ ಉಪ್ಪುನ ಆತೆ. ಅದು ಅವು ಈ ಮೋನೆಗ್ಲು ಎಂಬಲ್ ಎನ್ನಡಿ ಬರ್ಪು ನನ್ನ ನಿಕ್ಕೊಂಜಿ ನಾಚಿಕೆ. ಅವು ಆ ಮೋನೆಗ್ ಆ ಮೋನೆಗ್ ಆ ಮೋನೆಗ್ ತೂದು ಈರ್ನ ಬಡಿದಿ. ದೆ ಅಕ್ಲ ಒಪ್ಪಡಂಚಿ ಇತ್ತೆ ಇರ್ನ ಬೊಡಿದಿಯಾನ್ ಅಂದತೆ ಇತ್ತತ್ತು ದುಂಬು. ಅವಾಗ ಇತ್ತ ಇತ್ತೆ ನರನ ಬೊಡಿದಿ. ಆತಿ ಚತ್ತ ಅವ್ರ ಬಡಿ ಜಾನ ಜೋಪುಡ್ಲೆ. ಆ, ಇತ್ತೆ ಇರ್ನ ಬೊಡಿದಿ ನನ್ನೊರನೊಟ್ಟಿಗೆ ಪೋನಗ ಇರಗ ಇನ್ ಸೈಸೊಂಡ್ರ ತೀರ್ನ. ಆಪುಲೆ. ಇರಗೊಂಜಿ ಮರ್ಯಾದೆ ಪ್ರಶ್ನೆ ಇಜ್ಜ? ಇರಿಗೆ ಮಾನ ಪನ್ಪಿನ ಇಜ್ಜ? 10 ಜನ ಇರಿಗೆ ಪನ್ನಗ ದಾಲ ನಾಚಿಕೆ ಆಪುಜ? ಅಪ್ಪಗ ನೀರು ದಾದ ಪನ್ಪೊಡು. ಸಾಯಿ ಪುರ ಸೈಯೋಡೆ. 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 ನೀಕ್ ಟೈಮ್ ದೊತ್ತೊಂದು ಚಿನಿಯ ಸೈ. ಬೇಗ ಬೇಗ ನನ್ನ ಮುಗಿದ್ಬಿಡುತ್ತೆ, ಬೇಗ ಬಿಡಿಸಿ ಮಾಡ್ಕೊಡು. ಡೈವೋರ್ಸ್ ಕೊಟ್ಟೆ ಮಾರ್ರೆ. ಐಕ್ ಪರಿಹಾರ. ಸೈಪುರ ಸೈಪುರ. ಡೈವರ್ಸ್ ಕೊರ್ಪುನಾಡ ಇಂಕ್ ಒಂತೆ ಕಾಸು ಕೊರಡಿರಿ, ಅವು ಮತ್ತೆ ಬೋಡೆ ಇರೆಗ್. ಕೋರ್ಟ್ ಕೇಸ್ ಅವು ಒಂದು ನಲಿಪುಣೆ. ಪಿರ ನಾಲ್ ಜನಕ್ಕೆ ಏನೊಂದು ಇದಾಯ ಡೈವರ್ಸ್ ಕೊರ್ನಿ ಅವು ಒಂದು ಪೂರ ಬೋಡ. ಸೈತನ ರಗಳೆ ಇಜ್ಜತೆ. ಹಾ. ತಿಂಗಳು ತಿಂಗಳು ಖರ್ಚು ಕೊಡು ಡ್ರೈವರ್ಸ್ ಕೊಡು. ಅಲ್ಲಿ ಈರು ಸೈಯೋಡೆ ಈರು ಸೈತೇಕ ಪದವಿ ನಂಗೆ ಕೋರಿ ಪುಡಿ ತಿಂದ್ರೊಂಡು ನಮ್ಮ ಐಕೋಸ್ಕರ ಕಾತೊಂದು ಇದು ಸೈಯೋಡು ಪ್ಲೀಸ್ ಸೈಯೋಡು ಸೈಡೆ. ಯಥಾರ್ಥ ಅದಕ್ಕೆ ನೀ ಮಾತೆಲ್ಲ ಕಾಂಪಿಟೇಷನ್ ಅಲ್ಲ. ಸೈಲೆ ಸೈಲೆ ಪನೊಂದುಲ್ಲ ಅರ್ಥ. ಎನ್ನ ಬದುಕದ ತೀರ್ಮಾನಕ್ಕೆ ತೊನ್ನಿ ಯಾನ್ ಸೈಪ್ನ ಪುಡ್ಚೆ ಒಂದು ತೀರ್ಮಾನಕ್ಕೆ ತೊನ್ನಿ ಯಾನ್ ನಿಕ್ಲು ಏರ್ ಪಂಡ್ರೆ ಯಾನ್ ನನಗೆ ಡೈವರ್ಸೇ ಕೊಡ್ತೀನಿ. ಇತ್ತೀರಿಗೆಂಡ ಬೋಕೆಜ್ಜ. ಓಕೆ ಇಚ್ಚಂದೆ. ಉಯ್, ಉಂಡತೆ. ಇರ್ ಸೈಪು ಜರ ಸೈಪು ಜರ ಇರು ಸೈಲೆಯೇ. ಸೈಪು ಲೇಟ್ ಮಾಡ್ಬೋದು, ಲೇಟ್ ಮಾಡ್ಬೋದು. ಸೈಯಾರ ಬೇಗ ಸೈಲೆತ್ತ. ಇತ್ತೆ ಮಾತೇನಲ್ಲ ಇನ್ನದಾದ ಉಂಡಾ ಬಾಬಾ? ಹಾ, ಉಂಡು ಮಾ. ಹಾ, ಪನ್ನ ಬಾಬಾ. ಪನೋಡೆ. ಈ ಪನ್ನೋಡಿ ಪನ್ ಬಾಬಾ. ಈರನ್ನ ಪಪ್ಪ ತುಚ್ಚ ಇಲ್ಲದ ಬತ್ತಂದ ಜಾಗೃತ. ದಾದ ಬಾಬಾ. ಪಂಡಿಡು ಆ ಆಂಟಿ ಪಂಡಿನಿ. ಕುಡರ ಬಣ್ಣ. ಪಂಡುದು ಆ ಆಂಟಿ ಪನ್ನೇರ ಪನ್ನಿ ಮಾಮು. ಓಹೋ, ನಿತ್ಯ ನಿಕ್ಕಲ ನಾಟಕನ ಈ ಜಂಡೆ ಎಡ್ಡೆ ಪುಪ್ಪನೇಗ ನಾಟಕ ಆತ. ಹಾ ಹಾ, ಈ ಬಾಲೆ ಮೀನು ಇಜ್ಜ ನಿಮ್ನ ಇತ್ತು ನನ್ನ ನಿಕ್ಕಲ ನಾಟಕ ಬಂದೆ ಹೆಂಗ್ ಗೊತ್ತಾತ ಗೊತ್ತಾನ ಬಾಲೆ. ಮಸ್ತ್ thanks ಅವ್ವ. ಏರು ಎನ್ನ ಬೊಡೆದಿ ಎನ್ನ ಬೊಡೆದಿ ಏನನ್ನ ಬುಡ್ದು ಬೇತೆ ಏರು ತರದೆಟ್ಟು ತೂಯ ಅಂಚಿನ ಕ್ಯಾರೆಕ್ಟರ್ ಎನ್ನ ಬೊಡೆದಿನ ಗೊತ್ತಾಂಡ? ಇತ್ತೆನ್ನ ಕಣ್ಣಾನೆ ತುಯೇರು. ಅವು ನಾಟಕ ಅದು ಗೊತ್ತಾಯ್ಜಾ ಏರ್ಡ ಎನ್ನ ಬೊಡೆದಿ ಎನ್ನ ಬೊಡೆದಿ ಎಂಚ ಬಂದು ಹೆಂಗ್ ಗೊತ್ತು? ಏ ನಿಕ್ಲೆ ಮಾತ್ರ ಗುಡ್ ನ್ಯೂಸ್ ದಾದ ಬಣ್ಣ ನನ್ನ ಯಾನ್ ಒಂಜಿ ವರ್ಷ ಯಾನ್ ಇಂಟರ್ವ್ಯೂ ಹೋಗ್ತಿತ್ತು ದುಬೈಗೆ ಹೋಗ್ಕೊಂಡು ಇಂಟರ್ವ್ಯೂ ಹೋಗ್ತಿದ್ದೆ, ವೀಸಾ ಬೈದನ್ ಬರ್ಪಿ ವಾರನೆ. ತಪ್ಪು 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 ತಪ್ಪು. ಯಾಕಂದ್ರೆ ನಮ್ಮ ಆತು ಒತ್ತೆ ಮಾಂತ ಇರು ಸೈಲೆ ಸೈಲೆ ಬಡ್ದು ಈ ಜನ ಸೈ ಎರಡು ಇತ್ತ ಬಂದು ನಾನು ವಿಷ ತೊಂದ್ರೆ ತಪ್ಪು. ಅವ್ ಬರ್ಲಿ, ಅವ್ ಬರ್ಲಿ ಪ್ಲೀಸ್. ಓ ಅಂಗನವಾಡಿಗೆ ಹೋಗಿನ ಪೊಂಜವೆ ಅವು ಯಾನ್ ಪನ್ನಿ ವೀಸಾ ವೀಸಾ ಗೊತ್ತಾಂಡ? ವಿಷಾತ್ತ? ವಿಷಾತ್. ವೀಸಾ. ಹಾ, ವೀಸಾ ವೀಸಾ ಮರೆ ಗೊತ್ತು, ಪೋಸ್ಟ್ ಮ್ಯಾನ್ ಗೊತ್ತುಂಟು ಅಂಚ ಅದು ಯಾನ್ ಪೋಂದುಲ್ಲೆ. ಪ್ಯಾಕೇಜ್ ಎತ್ತು ಗೊತ್ತುಂಡ? 2 ಲಕ್ಷ. 2 ಲಕ್ಷ? 2 ಲ್ಯಾಕ್. 2 ಲಕ್ಷನ? ಲಕ್ಷ. ನನ್ನ ಕಂಡನಿ. ಅಲ್ಲ. ಅಣ್ಣ, ಎಂಕ ಐನ್ ಬಂದ ಕಾಜಿ. ಐನ್ ಪೋಂದ ಕಾಜಿ, ನೂದು ಪೋಂದ ಕಾಜಿ ಕಣ. ನಿಕ್ಕ ಐನ್ ಬಂದ ಕಾಜಿ ಅದು ಅರ್ಜೆಂಟ್ ಬರ್ತಾ ಇನ್ನು ಅಜ್ಜಿ ಒಂಜಿ ಕರ್ಪದ ಕಾಜು ಇನ್ ಕೊರಡ. ಅವೀರೆ ಪಾಡೊಲ್ಲೆ. ಓ ಗರ್ಭದ ಕಾಜಿ. ಅಂದಂದು. ಅವಾಗ ಇದ್ನ ಕಣ್ಣನಿಗೆ ಪೀಡ್ಸ್ ಬರ್ಪದೆ ಅಪ್ಪ ಕೊರ್ಲಿ. ಈ ಬನ್ನಗ ಶಿವಪ್ಪನ ರೀಗಲ್ ಬತ್ತಾನವ, ಶಿವಪ್ಪನ ರೀಗಲ್. ಶಿವಪ್ಪನ ರೀಗಲ್ ಅತ್ತು ಮಾರೆ, ಅವು ಶಿವಶ್ರೀಗಲ್ ಸ್ಕಾಚ್ ಮಾರೆ. ಶಿವಪ್ಪೇರು ಈ ಪೊಂಜೋ ನಮ್ಮೆತ್ತ. ಯಾವ ಬರ್ತೀರಿ? ಹೌದೌದಾ? ಅಂಜ ಪೋವನ ಖುಷಿ ಆತ ನಿಕ್. ಇತ್ತಣ್ಣ ಕಂಡನಿ ಅವೇ ಇರು. ಅಲ್ಲ, ಕಾಸ್ದೆ ಕಂಡನಿ ನಿಕ್ಕೆ ಬಂದ್ಬಿಡಿ, ಕಾಸ್ದೆ ಕಂಡನಿ ಬಂದದ್ದು. ಅಂದಂದು. ಈರನ್ನ ಪುಪ್ಪಟ್ಟಿಚ್ಚ ಇಲ್ಲದ ಬತ್ತಂಡ ಜಾವುಲ್ತ. ಹುಟ್ಟ ಇಡವಲ್ಲ ಈ ಡೈಲಾಗ್ ಆಂಟಿ ಪನೀರ ಪಂಡಿನತ. ಅತ್ತು. ಬಕ. ಇತ್ತ ಯಾನ ಪಂಡಿನಿ. ವಿಮಾನ ಸುರು. ವಿಮಾನ ಸುರು ಪೋಪುಂಡು. ಸುರು ಪೋನಾಗ ಒಂಜಿ ನಿಮಿಷ. ಕಾಸು ಲೈಚ್ ಕಾಸು ಕೊರ್ಪೇರ. ಒಂದು ಪತ್ತೊಂದು ಪತ್ತೊಂದು. ನಿಂಬೆ ಪುಲಿದ ಮಾರೆ. ಅವು ಅವು ದಯ ಗೊತ್ತುನಾ, ಈ ದೂರ ಪೋಪುನೆತ್ತ ಪೋನಾಗ ನಿಕ್ ಕಕ್ಕೆರ್ ಬತ್ತುಂದಾಂಡ ಐನು ಜುಂಬುದು ಬೂಸು. ಯಾ ನೆಂಚಿನ ಮಾರೆ, ಉಡುಪಿ ಪೋಪುನ ಮಾರೆ, ಪೋಪುನ ದುಬೈಗ್ ಮಾರೆ. ಡ್ರೈವರ್ನ ಸೀಟ್ ಉಂಡತ್ತ ಕಕ್ಕೆ ಪೆಟ್ಟು. ಕಕ್ಕೆ ಪೆಟ್ಟು ಹತ್ತು ಮಾರೆ, ಕ್ವಾಕ್ ಪೀಟು ಮಾರೆ. ಆಯ್ತಾ, ಪಿರಾವು ಸೀಟ್ ಉಂಡತ್ತ ಸೈಡ್. ಹಾ, side. Last the seat ಕುಲ್ಲೊಡ್ಚಿ. ಹೌದಾನೆ? ಒಬ್ಬ ಯಾರು ಕುಲ್ಲುದು ಲಾಸ್ಟ್ ಸೀಟ್ ಕುಲ್ಲುದು ಅಂಸುಡು ಗೊತ್ತಾಯ್ತು. ಪೋನಾಗ ಮೀನ್ ಬೇರೆ ಬತ್ತುಂದ. ಮೇನ್ ಪ್ರಾಬ್ಲಮ್ ಏನ್ ನೋವೇ ಮಾರೆ. ಡ್ರೈವರ್ನ ಕುಟ್ಲ ಉಂತಾದ ಇಪ್ಪಗ ಮೀನ್ ನೀರು ಇದ್ದು ಬತ್ ಕುಲ್ನಾಡ. ಜಬಡವೇದ. ಇಂಚ ತಿರ್ಗದ ಬರೀ ಕುಂತವೆ, ಬರೀ ಕುಂತದ್ದು. ಚಪ್ಪೆ ಕುಲ್ದು ಸಾಕಂಡ ಪನ್ಲೆ ಮಾತಾ ಸೇರ್ದು ತೆಲಿ ಪುಗಯೇ.